Ratnakar ಮುದ್ದನ್ನೇ ಪರವು ಬೆನ್ನಿಡು ಪುದರು ಪಡೆಯಿನ ನಾಡು. ಪಾಪನು ಕರ್ತದು ಪುಣ್ಯನು ಕೊರ್ಪಿನ ಶ್ರೀತೋದ ಸುದಿಗುಲು ಪರಪುನ ನಾಡು. ಪಡ್ಡಾಯಿ ಕಡಲು ಮೂಡಾಯಿ ಗಡಿ ಮುಟ್ಟದ ನಾಡು ನಮ್ಮ ಪೆರ್ಮೆದ ತುಳುನಾಡು. ಇಚಿನ ಪರಶುರಾಮ ಸೃಷ್ಟಿದ ತುಳುನಾಡು ಸಾರ ಸಾರ ರೀತಿದ ಸಂಸ್ಕೃತಿ ಉಂಡು, ಸಂಪ್ರದಾಯದ ಕಮ್ಮೆನೆ ಉಂಡು. ಇಡೀ ಜಗತ್ತೇ ಪಿಲಿನ ತೂದು ಪೋಡಿಯೊಂದಿಪ್ಪುನಗ ಅವ್ವೇ ಪಿಲಿತ ವೇಷಲು ಪಾರ್ದು ಪಿಲಿ ನಲಿಕೆಯ ಪನ್ಪುಣೆಯನ್ನು ಸೃಷ್ಟಿ ಮಂತಿನ ಮಾಮಲ್ಲ ಪೆರ್ಮೆ ನಮ್ಮ ಕರಾವಳಿ ಕರ್ನಾಟಕದ. ಎರು ಪಂಪಿನ ಒಂಜಿ ಬಾಯಿ ಬರೆದಿನ ಪ್ರಾಣಿನ ತನ್ನ ಸ್ವಂತ ಬಾಲ್ಯದ ಲೇಖನೆ ಸಾಂಕಿದು ಐಕ್ ವಿಶೇಷ ಮಾನಾದಿಗಿನ ಕೊರ್ನಿಯ ಕಂಬಳ ಪುಟದಿನ ಚಿತ್ತ ಪೆರ್ಮೆದ ನಾಡು ನಮ್ಮ ತುಳುನಾಡು. ಪಾಶ್ಚಾತ್ಯ ಸಂಸ್ಕೃತಿನ ನಡುಟುಲ ತನ್ನ ವೇಷಭೂಷಣದ್ದು ಚೆಂಡೆ ಭಾಗವತಿಕೆದ ಗತ್ತು ಗಮ್ಮತ್ತಿರ್ದು ಇಡೀ ಲೋಕೊರ್ಮೆ ಪುಗರ್ತಿನ ಪಡೆದು ಬಾಣದ ಬೊಳ್ಳಿದ ಲೆಕ್ಕ ಮಿಂಕೊಂದಿಪ್ಪುನ ಯಕ್ಷಗಾನ ಪುಟದಿನ ಚಿತ್ತ ಸಂಸ್ಕೃತಿ ನಮ್ಮ ತುಳುವಿನ ಸಂಸ್ಕೃತಿ. ಆದೇ ತಂದೆ ಸತ್ಯಡು ಬತ್ತುಂಡ ತಿಗರಡಿ ಸಾಂಚಿ ಕೊರ್ಪ, ಅನ್ಯಾಯಡು ಬತ್ತುಂಡ ಸೂರ್ಯದ ಮೊನೆಟ್ಟು ಸಾಧಿ ತೋಜ್ಪಾವ ಪಂತಿನ ಚಿತ್ತ ವೀರ ಪುರುಷರ ಪುಟುವಿನ ಚಿತ್ತ ಪೆರ್ಮೆದ ಬೀಡು ಅವು ನಮನ ತುಳುನಾಡು. ಸಂಸ್ಕೃತಿ ಪಂಡ ಈ ಒಂಜಿ ಸ್ವರ್ಗೋಕುಲ ಮಿಗಿಲಾಯಿನ ಈ ಭೂಮಿ ಅಪ್ಪೆನ ನರಕ ಪನ್ನಗ ಅವೇ ಭೂಮಿ ಅಪ್ಪೆನ ಮಟ್ಟೆಂದು ಪುಟುದಿನ ಚಿನ್ನ ದೈವಾರಾಧನೆ ಪನ್ಪುನ ಚಿನ್ನ ಕಲೆನು ಕಾಲ್ ಸೆಂಟರ್ ಲೆಕ್ಕ ಪನ್ನಗ ಒವ್ವೇ ಒಂಜಿ ಜಾತಿ ಧರ್ಮ ಮತ ಮಾತ ಇಲ್ಲ ಬುರ್ದು ನಮ್ಮ ಮಾತೆಲ್ಲ ಒಂಜೆ ಪನ್ಪುನ ಯೋಚನೆ ದೀದು ಒಟ್ಟಾಯಿನ ಚಿತ್ತ ಮಾಮಲ್ಲ ಸಂಸ್ಕೃತಿ ನಮ್ಮ ತುಳುವಿನ ಸಂಸ್ಕೃತಿ. ನಾಗಾರಾಧನೆ, ಭೂತಾರಾಧನೆ, ಕೋಲ, ತಂಬಿಲ, ಅಶ್ಲೇಷ ಬಲಿ, ಲಗೋರಿ, ಕುಟ್ಟಿ ದೊನ್ನೆ, ಚೆಂಡೆ ಮನೆ ಈ ಚಿತ್ನ ಸಾರ ಸಾರ ರೀತಿದ ಸಂಸ್ಕೃತಿ ಸಂಪ್ರದಾಯದ ಕಮ್ಮೆನ ಇಪ್ಪುನ ಚಿನ್ನ ನಾಡು ಅವು ನಮ್ಮನ ತುಳುನಾಡು.